ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಇಂಡಿಯನ್ ಲಾಗಡ್ ಸುವರ್ಣ ಕಾಮಿಡಿ ಗ್ಯಾಂಗ್ಸ್ದ ನಯನಸಾಲ್ಯನ್ ಉಲ್ಲೇರು ಅಂಚನೆ ಆರು ಸುವರ್ಣ ಸೂಪರ್ ಸ್ಟಾರ್ಡ್ ಸೀಸನ್ 209 ಒಂಜಿ ಇನಾಮುಲ್ಲಗೆ ಎಂದಿದ್ದೇರು. ಇಂಡಿಯನ್ ವ್ಲಾಗಡ್ ಮಸ್ತ್ ಫೇಮಸ್ ಆಯ್ನ ಮಾತೇರ್ನಲ ಮೆಚ್ಚುಗೆ ಪಡೆಯಿನಂಚಿನ ನಯನಸಾಲ್ಯನ್ ಮೇರುಲ್ಲೇರು. ಮೇರ್ನ ಪರಿಚಯ ಉಂಡೆ ದಯಪಂಡ ಮೇರು ಸ್ಟಾರ್ ಸುವರ್ಣ ಕಾಮಿಡಿ ಗ್ಯಾಂಗ್ ಸ್ಟಾರ್ಡ್ ಎಡ್ಡೆ ಒಂಜಿ ಆ್ಯಕ್ಟ್ ಮಂತೊಂದು ನಿಕ್ಲೆನ ಮಾತೆರ್ನಲ ಉಡಲನ್ನು ಗೆಂದಿದೇರು ಮೇರು. ಐಬೊಕ್ಕ ಆರ್ನ ನಟನೆಡು ಅವತ್ತಂದೆ ಸ್ಟಾರ್ ಸುವರ್ಣದ ಸುವರ್ಣ ಸೂಪರ್ ಸ್ಟಾರ್ ಸೀಸನ್ 2 ಐಟ್ ಎಪಿಸೋಡ್ 209 ಮೇರು ಇನಾಮುಲ್ಲ ಗೆಂದಿದ್ದೇರು. ಸೀರಿಯಸ್ ರೋಲ್ಲ ಮನ್ಪೇರು, ಕಾಮಿಡಿ ರೋಲ್ಲ ಮನ್ಪೇರು ಅಂಚೆ ನಾನು ಆರ್ನೊಟ್ಟಿಗೆ ಉಲ್ಲೆಲೆಪ್ಪುಗ ಡ್ರಾಮಾ ಆ್ಯಕ್ಟ್ ಮಂತಿದೆ. ಆತಂದೆ ಬ್ರೇಕಪ್, ಹಾಸ್ಟೆಲ್ ಗರ್ಲ್ಸ್ 5-4 ಅಂಚನೆ ಸುಮಾರು ಶಾರ್ಟ್ಸ್ ಫಿಲ್ಮ್ ಅಂತಿದ್ದೇರು, ಸುಮಾರು ಆಲ್ಬಮ್ ಸಾಂಗ್ ಮಂತಿದ್ದೇರು. ಅವತ್ತಂದೆ ಮೇರಿಗೆ ಡ್ಯಾನ್ಸ್ ಎಲ್ಲ ಗೊತ್ತುಂಡು, ಎಡ್ಡೆ ಶೋಲ ಕೊಡ್ತಾರೆ ಡ್ಯಾನ್ಸ್ ಶೋ. ಅವತ್ತಂದೆ ಕುಡ್ಲಡಿ CPL ಆ್ಯಕ್ಟ್ ಮಂತದ್ದು ಇಡೀ ಜನಕ್ಲೆನ ಮನಸ್ಸನ್ನು ಗೆಂದಿದ್ದೇರು. ಅವತ್ತಂದೆ ಮಸ್ತ್ ಇನಾಮನ್ನು ಮೇರೆ ಪಡೆಯೊಂದೇರು. ಅವ್ರನೊಟ್ಟಿಗೆ ಒಡೆಗಂಡಲ ಪೋಡ ನಮಕಂತೂ ಬೇಜಾರಿಚ್ಚಿ ದಯಪಂಡ ನಾನ್ ಸ್ಟಾಪ್ ಪಾತಿರ್ಬೇರು ತೆಲ್ಪವೇರು. ಎಂಕಿಂಚ ಪರಿಚಯ ಪಂಡ ಎಂಗಳು ರಜ್ಜನಲ ಒಟ್ಟಿಗೆ ಆ್ಯಕ್ಟ್ ಮಂತಂತ ಯಾನು ಎನ್ನ ಅಕ್ಕ ನಯನ ಎಂಗಳು ಪೂರ ಡ್ರಾಮಾ ಮುಗಿತೊಂದು ನಯನನ ಇಲ್ಲಗೆ ಪೋಂದಿತ್ತ ಅಂಚ ಎಂಗಳ ಎಡ್ಡೆ ಪರಿಚಯ ಕ್ಲೋಸ್ ಉಲ್ಲ. ಬೊಕ್ಕ ಎನ್ನ ಹಸ್ಬೆಂಡ್ಗಳ ಮೇರು ಎಡ್ಡೆ ಪರಿಚಯ ಬಲ್ಲಿ ಆರ್ನೊಟ್ಟಿಗೆ ಇತ್ತಿನ ಒಂಚಿ ವ್ಲಾಗ್ ಅಂತೂ ಬಲ್ಲಿ ಸ್ಟಾರ್ ಸುವರ್ಣ ಕಾಮಿಡಿ ಗ್ಯಾಂಗ್ ನಯನಸಾಲ್ಯನ್ ಬರೋದಿಲ್ಲೇರು. ಹಾಯ್ ಅಮ್ಮೇರ್ನ ಮgali ಆರೇ ಅವಡು ಮಾತೇಕ್ಲ ಎಂಕ್ಲೆ ಕಟೀಲ್ ಪೋದು ಉಡುಪಿ ಪೋರೆಂಡು ಅಂಚ ಪಿದಡೊಂದುಲ್ಲ. ಪತ್ತಿ ದೂರ ಬಾಬು. ಭಾರತ್ ಮಾತಾ ಕಿ ಜೈ ಬಲ್ಲೆ. ಎಂಕಲು ಉಡುಪಿ ಆರ್ಟಿಯೋಡಿಲ್ಲ ಒಂಚೂರು ಬೇಲೆ ಎತ್ತಣಂಚ ಹಸ್ಬೆಂಡು ಲೇಪೋತ್ತೇರಿ ಎಂಗಳು ಪಿದೈ ಕಾತೊಂದುಲ್ಲ. ಎಂಚ ನಡಪುನು ಅಂಚನೆ ಎಂಚ ಅಂಚಪುರ ನಡಪುನೆ ಎಂಚ ಬಚ್ಚಿರಿ ಪುರ ತಿನ್ನೊಂದು ಅಂಚ ನಡಪುನೆ ತುಕೆ ಎಂಚ ನಡಪುನ್ ತುಕೆ ಎಂಚ ನಡಪುನ್ ತುಕೆ ದುಮ್ ಪೋರೆಜ್ಜ ಅಂಚ ಕುಟ್ಟುನ್ ಮಾತ್ರ ನಜ್ಜಿನ ದುಮ್ ನಡಪುಲೆಗೆ ಅಜ್ಜಿ ಬಲೆ ಇಡೆ ಅಜ್ಜಿ ಇಡೆ ಬಲೆ ನಡ್ತು ಒಂದು my hair, this is my eye, this is my ear. ಎಂಚ ಪಾಡೋಡು ಬಿಟ್ಟು ಎಸ್ ಎಸ್ ರೀಲ್ಸ್ ಮಲ್ಪರೆ ಒಂಜಿ ಟೇಕ್ ರೆಡ್ ಟೇಕ್ ಬಟ್ ರೀಲ್ಸ್ ಮಂತಿ ಬೊಕ್ಕ ತೂ ಅವೇನು ತೂವರೆ ಒಂಜಿ ನೂದು ಟೇಕ್ ಅಂತ. ಹಾಯ್ ಹಲೋ ಫ್ರೆಂಡ್ಸ್, ಹೆಚ್ಚಿನೆ ಅನ್ಪುಲೆ ಹಾಯ್ ಹಲೋ ನಮಸ್ಕಾರ. ಇನ್ನು ನೀ ತೊಕ್ಕನ ಬ್ಲಾಗ್ ಅಡಿ ಯಾನುಲ್ಲೆ ಸ್ವರಗಿನಿದ ಅದರ ಪಾತೆರ ನಚ್ಕೆಪ್ಪಿಗೆ ಅಂಚೆ ಯಾನ್ ಪಾತೆರ ಅಂದಲೆ ಎಂಕಲು ಮಸ್ತ್ ಸಮಯ ತೊಕ್ಕ ಲೈಕ್ ಒಟ್ಟಿಗೆ ಅಂಚೆ ಟ್ರಾವೆಲ್ ಮಲ್ತಂದಲ್ಲ ಅದು
ಅಂದ್ರೆ 2018-19 ಪೂರ ಇಂಕ್ಲು ಒಟ್ಟಿಗೆ ಇತ್ತಿನ PG ಪೂರ. ಸೊ ಒಂದ್ ವರ್ಷ ಒಟ್ಟಿಗಿತ್ತ ಡ್ರಾಮಾ ಇಂಕ್ಲು ಇಲ್ಲಡೆ ಹೋಪಿನ ಬರ್ಪಿನ ಐಡಕ್ಕೆ ನನ್ನನೆ ಮದುವೆ ಆಯ್ರು. ಸೊ ಇದು ಮದುವೆ ಬಾಲಿಲ್ಲ ಐಡು ಬೊಕ್ಕ ಇಂಕ್ಲು ಮಸ್ತ್ ಟೈಮ್ ಐಡು ಬೊಕ್ಕ ಒಟ್ಟಿಗೆ ತಿರ್ಗಿರ ಹೋಗಂದಿಲ್ಲ. ಸೊ ವಿ ಆರ್ ಸೋ ಹ್ಯಾಪಿ ಟುಡೇ. ಇಂಕ್ಲ ಕಿಂಡಿ ಬತ್ತಲೆ ನಮ್ಮ ಅಮ್ಮಲು ಬತ್ತಲು ಎನ್ನ ಮರ್ಮಲು 3 ಸರಿ ಜಾಗ ಹೋಗಲ್ಲ. ಎನ್ನ ಮರ್ಮಲ್ಲ ಅಚ್ಚಿ ತಿಂದ್ರೆ ಹೋದಿಲ್ಲ. ಐಸ್ ಕ್ರೀಮ್ ತಿಂದ್ರೆ ಅತ್ತೆಪ್ಪ ಐಸ್ ಕ್ರೀಮ್ ತಿಂದ್ರೆ ಹೋಗ್ಬತ್ತೇನಮ್ಮ ಬಾಬು ಗುಡ್ಡು ಬಾಬಾ ತೀರ ಅಂಚ ಪ್ರಮಾಣ ಅಚ್ಚಿ ಬೊಚ್ಚೇರೆ ಹಾಯ್ ಪ್ರಮಾಣ ಪುಲೆ ಹಾಯ್ ಅಚ್ಚಿ ತಿಂದ್ರೆ ಹೋಯ್ ಅಚ್ಚಿ ಅಚ್ಚಿ ಓದುಂಡು ಅಚ್ಚಿ ಅಚ್ಚಿ ತಿಂದ್ರೆ ಹೋಯ್ ಅದೇ ಓಕೆ ಇತ್ತೆ ಅಲ್ಲ ಎನ್ನ ಮರ್ಮಲ್ಲ ಅಚ್ಚಿ ತಿಂದ್ರೆ ಹೋದಿಲ್ಲ. ಎನ್ನ ಅಚ್ಚಿ ಫೇವರೇಟ್ ಅದೇ ಮಮ್ಮಲ್ಲ ಫೇವರೇಟ್ ಓ ಫ್ಲೇವರ್ ಬೋಡಿ ರೆಗ್ ವೆನಿಲಾ ಬೋಡಿ ಸ್ಟ್ರಾಬೆರಿ ಬೋಡಿ ಚಾಕ್ಲೇಟ್ ಬೋಡಿ ಅಚ್ಚಿ ತಿಕ್ಕಡೆ ಯಾವೇರೆಗ್ ಓ ಬೀರ್ದ ಅಚ್ಚಿ ಅಂದ್ ಬೀರ್ದ ಅಚ್ಚಿ ಒಯ್ದ ಅಚ್ಚಿ ಐಟೆಗೆ ಸೊ ಅಚ್ಚಿ ತಿಂದ್ರೆ ಹೋದಿಲ್ಲ. ಸೊ ಅಚ್ಚಿ ತಿಂದ್ರೆ ಹೋಯ್ ಬಂದಿರ ಹತ್ರ ಆಲಿದ್ದೆ ನನ್ನ ಜಟ್ಕೆ ಹೇಳಲ್ಲ ಇದನ್ನ ವರ್ಪಿ ಜನ ಅದು ವರ್ಪುನೇ ಇತ್ತಲ್ಲ. ಸೊ ನಾಲ ಅವಡ್ ತಗೊಂಡು ಅಚ್ಚಿ ತಿನ್ಕ ದೆತ್ತು ಕೊಡ್ತೀನಿ ಬಿಟ್ರಲ್ಲ ನನ್ನ ಅಚ್ಚಿ ದೆತ್ತು ಕೊಡ್ತಿಂದ ತೂಕ ನಮ್ಮ ಅಪ್ಪಿ ಕುದುರೆ ಸರಿ ಸರಿ ಇತ್ತೆ ಜಾವು ಇತ್ತೆ ಅಲ್ಲ ಅಲ್ಲ ರಾರಿ ಗೊಂತೆ ಅರೆ ಮನ್ ಪ್ಲೇಗೆ ಸೆಲ್ಲಿ ರಾರಿ ಅರೆ ಅಲ್ಲ ಪುಲ್ 2 ರೆಡಿ 1 ಇದೆ ಇದೆ ರೆಡಿ 1 2 ದಿಯಾ ಹಾಯ್ ಗಾಯ್ಸ್ ಎಂಗ್ಲ ಕಿನ್ನಿ ಫುಲ್ ಪಪ್ಪನ ಗೊಂಗೆ ಕೊಂಡು ಪಂಡದು ಟೆನ್ಷನ್ ಇಲ್ಲ ಅಲ್ಲಿ ಪಪ್ಪ ನಾಡ ಒಂದು ಹಂಟಿಂಗ್ ಅಲ್ಲೇ ಅಲ್ಲೇ ಅದು ದೂರಪ್ಪ ಪಪ್ಪನ ಗೊಂಗೆ ಕೊಂಡೋಂಡೆ ಹಾಂ ಕೊಂಡ ಪಪ್ಪನ ಗೊಂಗೆ ಎಂಚ ಗೊಂಗೆ ಕೊನೆ ತಚ್ಪಲೆ ಹಾಂ ಎಂಚ ಗೊಂಗೆ ಕೊನೇನಿ ಶೇ ಭಾರಿ ಮಂಡೆ ಚಪ್ಪ ಇಂಕ್ಲ ದಿಯಾಗಿನಿ ಟೆನ್ಷನ್ ಆತಂದು ದಿಯಾಗ ಇಲ್ಲಿ ತಿರ್ಗೇರೆ ಬರ್ಪನೆ ನೀನು ಆ್ಯಕ್ಚುಲಿ ಎಂಕಲ್ ಬರ್ತೀನಿ RTO ಆಫೀಸಲ್ಲಿ ತಿರ್ಗೇರೆ ಸೊ ತಿರ್ಗೇರೆ ಬೈದಿದ್ದೆ RTO ಆಫೀಸಲ್ಲ ಅಂದೆ ಶೆಲ್ಯೂಟ್ ಕೊರ್ಲೆ ಶೆಲ್ಯೂಟ್ ಕೊರ್ಲೆ ಶಾಮ್ ಅನ್ಪುಲೆ ಅಡ್ಡ ಬರ್ಲೆ ಗುಡ್ ಬಾಬಾ ಸೆಲ್ಯೂಟ್ ಎಂಚ ಕೊರ್ಪುನ್ ಇಂಚ ದಿಯಾ ಇಂಚ ಮಂಪುಲಿ ಇಂಚ ಅವ ಇಂಚಿನ ಅಂಚ ಬಾಯ್ 6 ಮಂದಿನ ಆಲ್ಬಮ್ ಸಾಂಗ್ ಶಾರ್ಟ್ಸ್ ಫಿಲ್ಮ್ ಯೂಟ್ಯೂಬ್ ಎಪಿಸೋಡು ನಿನ್ನ ಮಾತ ತೂಲೆರೆಗೆ ನನಲಾದ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಕಲಾ ಮಾತನ ಆಶೀರ್ವಾದರಿಗೆ ಇಪ್ಪಡೆ ಬೇಡುನ್ಮೆ. ನಿಖಲ್ ಪಾಪಟೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಅಲ್ಪ ನೀತಿನ ಬೆಲ್ ಬಟನ್ ಮಿತ್ತೆ ಕ್ಲಿಕ್ ಮನ್ಪುಲೆ ಯಾನಿಕ್ಲೆ ನನ್ನ ನೆಕ್ಸ್ಟ್ ಲಾಗ್ ಟೇಕ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.